ಹಾಯ್ ಯಾನ್ ಮಲ್ಲಿಕಾ ಯಾನಿ ನಿಮಗೆ ಜೆಂಜಿ ಕೈಪಿದ ರೆಸಿಪಿ ತೋಜಾವೆ ಒಂದು ಉಬರ್ ಗುದ್ದು ದಿನ ಜೆಂಜಿ ಜೆಂಜಿ ತೋಜಾವೆ ಸುರುಟು ಇಂಚೆ ಜೆಂಜಿ ಉಂಡು ಫ್ರೆಶ್ ಉಂಡು ಇತ್ತೆ ಇತ್ತೆ ಗುದ್ದದ ಕಂತಿನಂಚ ಮೂಜಿ ಜೆಂಜಿಗೆ ತಂದಿ ನಾನು ಒಂದು ಚೆಪ್ಪೆ ನೀರ್ದ ಜೆಂಜಿ ಮತ್ತೆ ಒಂದು ಸಾಫ್ ಮಲ್ತು ಕ್ಲೀನ್ ಮಲ್ತಿಗೆ ತಂದಿನ ಒಂದು ಚಪ್ಪೆ ನೀರ್ದ ಆಯ್ನೆಟ್ಟೆ ನೆಕ್ಕೇನಂತೆ ಉಪ್ಪು ಪಾಡೋದಿಗೆ ತಂದೆ ಉಪ್ಪು ಪಾಡ್ದು ಅಂತೆ ಕೊಡ್ತಿದ್ದು ಇವಳು ಚೂರು ಮಂಜುಳದ ಪೊಡಿಲ ಪಾಡೋದು ನಿಮಗೆ ಮತ್ತು ನನಗೆ ಮಸಾಲೆ ಎಣ್ಣೆಗೆ ತಂದು ಬಂದೆ ಕೆಂಪು ಮುಂಚಿ ಒಂಚು ಪತ್ತು ಎಡ್ಡೆ ಮುಂಚಿ ಒಂಚು ಪತ್ತು ಚೂರು ಕಾಲು ಚಮಚ ಜೀರಿಗೆ ಓಮ ಚೂರು ಮಂಜುಳು ಬೆಳ್ಳುಳ್ಳಿ ಮುಜಾರಿ ಮೆತ್ತೆ ಚೂರು ಒಂಜಿ ಚಮಚದದ್ದು ಕೊತ್ತಂಬರಿ ಬಕ್ಕ ಪುಳಿಕಿಯನ್ನು ಜಾರ್ಗೆ ತೋಡ್ದ ನೀರಿಗೆ ತಂದಿನಿ ಜಾರ್ಗೆ ತೋಡ್ನ ನೆತ್ತಿದ್ದು ಆಯ್ತಾ ನೀರಿಗೆ ತಂದಿನಿ ಬೇತೆ ಪುಳಿ ಪಾಂಡಲ ಹಾಕೊಂಡು ಒಂದಂತೆ ಲಾಯ್ಕ್ ಟೇಸ್ಟ್ ಹಾಕೊಂಡೆ ಬಟ್ ಚಪ್ಪೆ ನೀರ್ದ ಮೀನೊಂದು ಪುಲ್ಪನಂಡ ಎಡ್ಡೆ ಹಾಕೊಂಡು ಬಂದೇನೆ ಅಂಚೆಗೆ ತಂದಿನಿ ತಾರಾಯಿ ಪಾಡು ಚೆನ್ನಕ್ಕೆ ಒಂದೇ ಪೂರ ಮಸಾಲ ಪಾಡ್ದಿತ್ತಂದು ಲಾಯ್ಕ್ ಮಲ್ತು ಪೇಸ್ಟ್ ಮಲ್ತಿಗೆ ತಂದ ಇಂಚ ಕೈಪ್ ಮಲ್ತಂಡ ಒಂದು ಚಪ್ಪೆ ನೀರ್ದ ಜೆಂಜಿ ಬಂದು ಗೊತ್ತೇ ಅಪ್ಪುಜಿ ಬೇತೆ ಜೆಂಜಿ ಕೈಪ್ ಮಲ್ತಿನಂಚೆನೆ ಟೇಸ್ಟ್ ಬರ್ಕೊಂಡು ನಮ್ಮ ಉಪ್ಪು ಬಿರಿತ ದೀದಿಪ್ಪು ಉಪ್ಪು ಪೂರ ಒಯ್ತಾನೆ ಉಂಟು ಲಾಯ್ಕ್ ಮತ್ತು ಪುಳಿ ನೀರು ಪಾಡ್ದೆ ಯಾನೆ ಒಂದಿನ ಕಡೆವೆ ಬೇತೆ ಎಕ್ಸ್ಟ್ರಾ ನೀರ್ದ ಅಲಗೆ ತುಂಚಿ ಇಂಚ ಕಡೆದ್ಗೆ ತಂದೆ ಸಣ್ಣ ಅವಳು ಮಾತ್ರ ಕಡೆನ ಇಂಚ ಕಡೆದಿದ್ದೆ ಯಾಕೊಂಚ 2 ಚಮಚದ ಎಣ್ಣೆ ಪಾಡ್ದೆ ಇಂಚವರನೆ ಜೆಂಜಿ ಕೈಪ್ ಮಲ್ತಿಲೆ ಟೇಸ್ಟ್ ಹಾಕೊಂಡು ನೆಯ್ ಬೆಚ್ಚಾಯಿ ಬಕ್ಕ ನೆಕ್ ಸಾಸಿಮೆ ಪಾಡ್ಗ ಎನ್ನ ವಿಡಿಯೋ ಪುರತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಜರಗು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಇತ್ತಂಜ ಅರ್ಧ ಚಮಚದ ಅತಿಯನ್ನು ಸಾಸಿಮೆ ಪಾಡ್ದೆ ನೆಕ್ ಸಾಸಿಮೆ ಪುಡಾಯ್ದ ಬೊಕ್ಕ ಬೇರ್ ಸೊಪ್ಪು ಪಾಡ್ವೆ ಮತ್ತು ಒಂಜಿ ಮೀಡಿಯಮ್ ಸೈಜ್ದ ನೀರುಳ್ಳಿಗೆ ತಂದೆ ಅವೆನ್ ಪಾಡ್ವೆ ನೀರುಳ್ಳಿ ಒಂತೆ ಫ್ರೈ ಆವಡು ನೀರುಳ್ಳಿ ಫ್ರೈ ಒಂದು ಬೈದಲು ಅಂತೆ ಕಲರ್ ಚೇಂಜ್ ಅಂಡೆಯವು ಅದ ಕಡಿದೀತಿನ ಮಸಾಲನೆಕ್ಕೆ ಪಾಡೋರು ಮಸಾಲೆನ ಎಡ್ಡೆ ಫ್ರೈ ಮಲ್ಪೊಡು ನೀಟ್ ಸಾಮಾನು ಪೂರ ಪೊತ್ತದ್ಗೆ ತಂದಿನೇ ಸಾಮಾನು ಸುರುಟೆ ಮಸಾಲ ಪೂರ ಪೊತ್ತದ್ಗೆ ತಂದೆ ತೆನ್ನಕ್ಕೆ ಒಂಚೂರು ನೀರು ಪಾಡು ಮಸಾಲ ಕರೆಂಟರೆ ಬಲ್ಲಿ ಐಕೊಂತ ನೀರು ಪಾಡ್ದು ನಮ್ಮ ಫ್ರೈ ಮಲ್ಪೋಡು ಡ್ರೈ ಇತ್ತಿಂಡ ಪಕ್ಕ ಮಸಾಲ ಕರೆಂಟ್ ಉಂಡು ಐಕೊಂತೆ ನೀರು ಪಾಡ್ದು ನಮ್ಮ ಮಿಕ್ಸ್ ಮಲ್ತಡ ಲಾಯ್ಕ್ ಹಾಕೊಂಡು ಫ್ರೈ ಎಡ್ಡೆ ಹಾಕೊಂಡು ಚಿನ್ನ ಪಕ್ಕ ಹೊರಾನೆ ಬೆಚ್ಚಾಯಿ ಸತ್ತಿಗೆ ಕರೆಂಟ್ ಉಂಡು ಮಸಾಲ ಅದ ಟೇಸ್ಟ್ ಎಡ್ಡೆ ಬರಪೂಜಿ ಮಸಾಲೆ ಎಡ್ಡೆ ಫ್ರೈ ಒಂದುಂಡು ಮತ್ತು ಬರ್ಸ ಬನ್ನಗ ಜೆಂಜಿ ಪೂರ ಮಿತ್ತು ಬರ್ಪುಂಡು
ಎಡ್ಡೆ ಟೇಸ್ಟ್ ಇಪ್ಪುಂಡವು ಬರಗುದ್ದಿನ ಜಿಂಜಿ ಮತ್ತೆ ಕಾಲು ಲೋಟದ ನೀರ್ನಿಗೆ ಪಾಡಿ ಕೂಡ ಎಕ್ಸ್ಟ್ರಾ ಮಸಾಲ ಫ್ರೈ ಆತಿನಿಕ ಏನು ಜಿಂಜಿ ಪಾಡ್ರೆ ಒಂದೇ ನಾನು ಉಪ್ಪು ಪಾಡಿ ಬಕ್ಕವರ ಲುಂಬುದಿಗೆ ತಂದು ಕೂಡ ನೆಕ್ ಪಾಡ್ನು ಉಪ್ಪು ಪಾಡ್ದಿತೀನಿ ಉಪ್ಪು ಬಕ್ಕ ಮಂಜೋಲ್ ಪಾಡ್ದಿತೀನಿ ಪಂಡಂತ ವಾಸನೆಲ್ಲ ಬರ್ರೆ ಬಲ್ಲಿ ಬಕ್ಕ ಉಪ್ಪು ಹೋಯ್ತು ನೋಡು ಚಪ್ಪೆ ನೀರು ದಾಯಿನಿಟ್ಟ ಹೆಸರು ಅದು ಉಪ್ಪು ಹೋಯ್ತು ನೋಡಿ ಬಂದು ಉಪ್ಪು ಪಾಡ್ದೀನಿ ಬಕ್ಕ ಅವಿನ ನಿಕ್ ಮಸಾಲು ಪಾಡ್ನಾಗ ಲುಂಬುದು ಪಾಡೋಡು ಕುಡೋರ ಸರಿ ಮಿಕ್ಸ್ ಮಾಡ್ತಾನೆ ಅವರ ಮಸಾಲೋಡು ನೆಕ್ಕದಲ್ಲ ನೀರು ಪಾಡೋಡು ಒಂದಿಜ್ಜಿ ಸ್ಲೋ ಗ್ಯಾಸ್ ದೀದು ಬೆಯ್ಯರೆ ಬುಂಡ ಒಂದೇ ಮಸಾಲೋಡು ಬೇಯ್ಪುಂಡು ನೀರ್ದೆಲ್ಲ ಪಾಡೋಡ್ಚಿ ಏನು ಐಕೆ ಸುರುಟೋರ ಕಾಲು ಲೋಟದ ನೀರು ಪಾಡ್ದು ದೀತಾನೆ ಅವಡೆಗೆ ಇತನ್ನಕ್ಕೆ ಚೂರು ಉಪ್ಪು ಪಾಡೆ ಮಸಾಲೋದಕ್ಕ ದೇವಣ್ಣ ಜಿಂಜಿಗೆ ಏನು ಪಾಡ್ದೆ ಬಕ್ಕ ಒಂಚೇಳೆ ಲುಂಬುದ್ಲ ಕಲೆತೈಕೆ ಕಮ್ಮಿ ಹಾಕ್ಕೊಂಡು ಬಂದು ಒಂದು ಚೂರು ಉಪ್ಪು ಪಾಡ್ನಿ ನಾನು ಉಪ್ಪು ನಿಗುಲ್ ಪಾಡ್ನಾಗ ಐತೆ ರುಚಿ ತೂತ್ ಪಾಡ್ಲೆ ಸರಿ ಮಿಕ್ಸ್ ಮಲ್ಪುಗೊಂದೇನೆ ಉಪ್ಪು ಪಾಡ್ದೆ ಇವಕ್ಕ ಚೂರು ನೀರು ಪಾಡಿ ಪಸೆಗೆ ದಕ್ಕ ನೀರು ಪಾಡ್ನಿ ದೇ ಪಂಡವ ಅಡಿ ಪತ್ತರ ಬಲ್ಲಿ ಬಂದು ಇತ್ತೇನು ಬಾಯಿ ಮುಚ್ಚಿದೊಂದೇನು ಬೇಯರೆ ಬಿಡ್ತು ಒಂಚೂರು ಫಾಸ್ಟ್ ದೀಪೆ ಗ್ಯಾಸ್ ಒಂದು ಬೇಯನ್ ಬೈದನು ಒಂದು 5 ನಿಮಿಷ ಬಿಡ್ಲೆ ಅದು 5 ನಿಮಿಷ ಬೇಯ್ಪುಂಡವು ಮಸಾಲೆಲ್ಲ ಆಯ್ಕೆ ಹೋಯ್ತು ನೋಡು ದಿತ್ತೆಂತೆ ಪಸೆ ಪಸೆ ಉಂಡು ಒಂದು ಸಮ ಡ್ರೈ ಆವಡು ಚಪ್ಪೆ ನೀರ್ದು ಮೀನು ಪಂದೆ ಗೊತ್ತಾಪುಜುಂದು ಸರಿ ಜಿಂಜಿ ಪಂದೆ ಒಂದು ರೆಡಿ ಆತಂಡು ಡ್ರೈಲ್ ಆತನ ಲಾಯ್ಕ್ ಜಿಂಜಿ ಗೀ ರೋಸ್ಟ್ ರೆಡಿ ಉಂಡು ನಿಖಿಲೋರು ಇಂಚೆ ಟ್ರೈ ಮಲ್ತುಲೆ ಈಗ ಲೈನ್ ಚಾಂಡ್ ಬಂದು ಹಿಂಗೆ ಕಮೆಂಟ್ ಮಲ್ಪುಲೆ Okay, bye.